ಅಭಿ ಅಲ್ಪ ಒಲ್ಲೇರಲ್ಲಿ ಬರೋಂದುಲ್ಲೇರು ಬತ್ತೇರು. ರೋಹಿತೇರು, ನಮ್ಮ ರೋಹಿತೇರು ಬತ್ತೀರಿ. ಎಂಕ್ಲ ಶಾಪ್ದ ತಿರ್ತುಪ್ಪುನ ರೋಹಿತೇರು. ಹಾಯ್ ಮ್ಯಾಮ್ಪ್ಲೆ. ಅಭಿ ಹಾಯ್. ಬರ್ತನ ಆಗ ಬದತ್ತಿಲ್ಲಿ. ಜಾಂಪ್ರಿ. ಹಾಂ ಹಾಂ, ಓಹೋ, ஒரு லெவல். ಸೂಪರ್. Welcome back. Mister Kumbla. ಅವ್ವೇ, ಎಸ್, ಎಂಕ್ಲಿತ್ತ ಜಾಂಪ್ರಿ ಗುಹೆತಾಡೆ ಬೈದೆ. ಮುಂದೆ ಗುಹೆತಾಡೆ ಆಡೆ ಪೋಯರ್ ಇಜ್ಜಿ. ಬಟ್ ಪೋಪುನ ಬೋರ್ಚಿ. 12 12 ವರ್ಷ, 18 ವರ್ಷ ಒಂದೊಂಜಿ ಇತಿಹಾಸ ಉಂಡು. ಮುಲ್ಪರ್ದು ಉಲೈ ಗುಹೆತ್ ಉಲೈ ಪೋದು ಮಣ್ಣು ಕನ್ಪುನ. ಐಕ್ ದುಂಬ ಐತು ಬುಕ್ಕ ಏರೆಗ್ಲ ಪೋಯರ್ ಇಜ್ಜಿ. ಒಂಜಿ ಮಸ್ತ್ ಪ್ರಸಿದ್ಧವಾಯಿನಂಚಿನ ಪ್ಲೇಸ್ ಉಂದು ಜಾಂಬ್ರಿ ಗುಹೆ. ಒಂದು ಬೈದ, ಬಟ್ ಆತೆ ಒಂಜಿ ಫೇಮಸ್ ಆಯಿನಂಚಿನ ಜಾಗೆ ಉಂದು ಜಾಂಬ್ರಿ ಗುಹೆ ಪಂಡ. ಎಂಕ್ ಫೋಟೋ ಶೂಟ್ ಉಂದು ಬೈದ. ಐಕೋಸ್ಕರ ಒಂಜಿ ಎಲ್ಯ ನಿಗ್ಲೆಗ್ ಒಂಜಿ ತೆರಿಪಾಯಿನ ವಿಷಯ ಆತೆ. ಉಂದೊಂಜಿ ಬಂಟಾಜೆ ರಕ್ಷಿತಾರಣ್ಯ ನೆಕ್ ಸೇರ್ನು ಒಂದು ಒಂಜಿ ಏರಿಯಾ ಈತ್ ಮಸ್ತ್. ಬಟ್ ಮೂಲೊಂಜಿ ವಿಶೇಷದ ಪಂಡ ಈ ಭೂಮಿದ ಇಟ್ಟು ಗುದ್ದುನಗ ನಮಕ್ ಉಲೈ ಸೌಂಡ್ ಬರ್ಪುಂಡು. ಪಂಡ ನಮ್ಮ ಒಂಜಿ ಒಂಜಿ ಡ್ರಮ್ ದಡಿ ಕುದ್ಲೆಕ ಗುಡ್ ಗುಡ್ ಸೌಂಡ್ ಇಂಚ ಅಂಚನೆ ಈ ಸೌಂಡ್ ಬರ್ಪುಂಡು. ಮೂಲೊಂಜಿ ಲಾಸ್ಟ್ ಟೈಮ್ ಏನೊಂಜಿ ಪ್ರೀ ವೆಡ್ಡಿಂಗ್ ಶೂಟ್ ಬತ್ತಿತ್ತು. ಅಂಚೆ ಎಂಕ್ ಅಗ್ಲ ಪಂದ್ ಪನ್ನಿಯೆರ್ ಇಂಚೆಂಚ ವಿಷಯ ಅಂದ್. ಅಂಚೆ ಗೊತ್ತಾಯಿನಿ. ಪೂರ ಎಡ್ಡೆ ಲೊಕೇಶನ್. ಮೂಲೊಂಜಿ ಮೂವಿ ಅವಾರ್ಡ್, ಮೂವಿ ಶೂಟಿಂಗ್ ಅವಾರ್ಡ್ ಅತ್ತ ಎಂಚಿನ ಶಾರ್ಟ್ ಫಿಲ್ಮ್ ಅದನ್ನ ಒಂಜಿ ಶೂಟಿಂಗ್ ಮಲ್ಪೊಲಿ. ಅಂಚಿನ ಎಡ್ಡೆ ಪ್ಲೇಸ್. ಗ್ರೀನರಿ ಆತುಪುಂಡು ಪಂಡೇರು ಕೆಲವು. ಬಟ್ ಇನಿ ಇನಿ ಗ್ರೀನರಿ ಇಜ್ಜಿ. ಪಂಡ ಇತ್ತೆ ಈ ಟೈಮ್ ಒಂಚೂರು ಬೇಸಿಗೆ ಕಾಲದ ಲೆಕ್ಕ ಆಂಡಿತ್ತು, ಒಂಜಿ ಅರೆಗಾಲದ ಲೆಕ್ಕ ಆದ್ ಪೋತುಂಡು. ಇಜನ ಎಡ್ಡೆ ಗ್ರೀನರಿ ಇಪ್ಪುಂಡು ಈ ಪ್ಲೇಸ್ ಪೂರ. ಸೊ ಇತ್ತೆ ಇಂಚ ಇನಿ ಇಡೆ ಬೈದ. ಬಲೆ ಬತ್ತದಾಲ ಉಪದ್ರ ಮಲ್ಪನ ಶೂಟಿಂಗ್ ಅದು ಮಲ್ತೊಂದು ಪ್ಲಾಸ್ಟಿಕ್ ಆವಡ್ ಮುಲ್ಪದ ಒವ್ವೇ ಒಂಜಿ ಪ್ರಕೃತಿಗೆ ಆವಡ್ ಒವ್ವೇ ಹಾನಿ ಮಲ್ಪನ ಲೆಕ್ಕ. ಬಲೆ ಆತ ಅಭಿ, ಈರೆಗ್ ಎಂಚಂಡ್ ಈ ಪ್ಲೇಸ್ ಪೂರ? ಎಡ್ಡೆ ಇದೆಯಾ? ಸೂಪರ್ ಪ್ಲೇಸ್. ಬೋದರ್ಕ I'll be right. Yes. Just ಮೂರು ಅಂತಲ್ಲ ಈಗ. ಯಾನ್ ಲಾಸ್ಟ್ ಟೈಮು ಮುಲ್ಪನೆ ಒಂಜಿ ಸೌಂಡ್ ತೂಯಿನಿ. ಗೊತ್ತಾವೊಂದು ಪಂಡ ಅವು ನಿಗ್ಲೇಕ್ ಏನಂದ್, ಬಟ್ ಎಂಕ್ಲೆಗ್ ಅವು ಒಂಜಿ ಫೀಲ್ ಆಪುಂಡು. ನಿಗ್ಲೇಕ್ ಏನಂದ ಪಂಡ ಒಂದು ಮೊಬೈಲ್ ಆತೊಂಜಿ ಮೈಕ್ರೋ ಸ್ಪೀಕರ್ ಆವಂದೆ. ಹಾಂ, ಎಸ್, ಇತ್ತೆಗೆಂಡ ಅಭಿ ಬಲೆಗಾರ ಚಪ್ಪಲಾರ್ದಲ್ಲಿ. ಎಸ್, ಇಂದೇ ಪ್ಲೇಸ್ ಇದು. ಈ ಜಾಕೆಟ್ ಮೂಲು ಒಲ್ಲ ನಮ್ಮ ಸ್ಟೆಪ್ ಮಲ್ತನಂಡ ಒಂಜಿ ಸೌಂಡ್ ಉಂಡು, ಒಂಥರ ನೆತ್ತ ಸೌಂಡ್ ಲೆಕ್ಕ. ತುಲೆಗೆ ಅಭಿ, ತೀರು ಒಂಜಿ ಮೂಲು ಒಂಜಿ ಎಡ್ಡೆ ಪ್ರೆಸ್ ಮಲ್ಪಲೆ. ಒಂದು. ಎಸ್, ಎಕ್ಕೋ ಹಾಕ್ಲೆಕ್ ಒಂಜಿ ನಮ್ಮ ಐನಾತ್ ರಕ್ಷಣೆ ಮಲ್ಪೊಡು, ಅವು ನಮ್ಮ ಧರ್ಮ. ಸೊ ಇತ್ತೆ ಕಾತೊಂದುಲ್ಲ ಎಂಕ್ಲು. ಇತ್ತೆ ಪಾರ್ಟಿ ಬರ್ರ ಕಾತೊಂದುಲ್ಲ ಫೋಟೋ ದೆಪ್ಪೆರ. ಅಂಚ ಚೂರು ಟೈಮ್ ಇತ್ತು, ಚೂರು ಬೇಗ ಬತ್ತ. ಒಂಜಿ ಕಾಲು ಗಂಟೆ ಟೈಮ್ ಉಂಡು. ಆ ಟೈಮ್ ನಿಗ್ಲೆ ಮಾತ್ರ ಆ ಪ್ಲೇಸ್ ಒಂಜಿ ಕೆಲವು ತೂಪ ಅಂತ ಒಂಜಿ ಉದ್ದೇಶಕ್ಕೆ ಇಂಚಿ ಬತ್ತೇನೆ. ಸೀಸನ್ ಟೈಮ್ ಪಂಡ ಇತ್ತೆ ಮೋಸ್ಟ್ಲಿ ಇತ್ತೆ ಆಪುಜಿ. ಇತ್ತೆ ಪಂಡ ಗ್ರೀನರಿ ಇತ್ತನಂಡ ಚೂರು ಮಜಾ ಆಪುಂಡು. ಇತ್ತೆ ಪಂಡ ಗ್ರೀನರಿ ಒಂಚೂರು ಕಮ್ಮಿ ಉಂಡು. ಇತ್ತೆ ಪಂಡ ಬರ್ಸ ಇಜ್ಜಂದೆ. ಬರ್ಸ ಇತ್ತು ಇಟ್ಟಿತ್ತು ಸೋದಾಬಿ. ಬರ್ಸ ಇಜ್ಜಂದೆ ಬಾರಿ ಬಂಗಾಂಡ್. ಬರ್ಸ ಇತ್ತು ಇಜ್ಜಿ ಇಜ್ಜಿ. ಸೆಪ್ಟೆಂಬರ್ ಸಮಥಿಂಗ್ ಇಂಚ ಬರ್ಸ ಬೋಡಿತೀನಿ. ಈ ಸಲ ದಾದ ಆಪುಂಡು ನೀರ್ದ ಗತಿ ಏರೆ ದೇವರಿಗೆ ಗೊತ್ತು, ನಮಕ್ಕಂತೂ ಗೊತ್ತುಜಿ. ನಾನೊಂಚೂರು ಅಂಚಿ ಪೋಯ್ ಮೈನ್ ರೋಡು ಅಲ್ಪ ಕೆಲವು ಉಂಡು. ಲಾಸ್ಟ್ ಟೈಮ್ ಒಂಜಿ ಫೋಟೋ ತೆತ್ತನಂಚಿನ ಲೊಕೇಶನ್ ಅಲ್ಪ ಉಂಡು. ಆ ಲೊಕೇಶನ್ಗೆ ಪೋಯಿ ಫೋಟೋ ಶೂಟ್ಗೆ ಲೇಟ್ ಆಪುಂಡು ಅಂಚ. ಕಿಲೋಮೀಟರ್ ಇಂಚನೇ ಉಂಡು ಅತಬಿ ಫುಲ್ ಕಲ್ಲುದ ಕಲ್ಲುದ ಕೋರದ ಲೆಕ್ಕ ಫುಲ್ ಫುಲ್ ಗ್ರೌಂಡ್ ನೀಟ್ ಆದ ಇಪ್ಪುನಿ ಎಡ್ಡೆ ಮಜಾ ಉಂಡು ಬಾರಿ ಶೋಕ್ ಆಪುಂಡು ತುಯರಂಜಿ ಎಡ್ಡೆ ಅಂಜಿ ಪ್ಲೇಸ್ ಲೆಕ್ಕ ಉಂಡು ವೀಕ್ಷಣೀಯ ಪ್ಲೇಸ್. ಬಯ್ಯಾಗ ಪೂರ ಸುಮಾರು ಜನ ಇತ್ತನ ಗೊಬ್ಬುಲಿ. ಅಂದ್ ಬೈ ಅಂಚಿಜ್ಜಲ್ಲ ಬಯ್ಯಗೆ ವೆದರ್ ಒಂಚೂರು ಕೂಲ್ ಉಂಡು. ಸೊ ನಾನೊಂಚೂರು ಪೊರ್ತಾನೆ ಎಡ್ಡೆ ನೇಚರ್ ತಿಕ್ಕೊಂದು ಆಪುಂಡು ಅವಕ್ಕೆ ಎಡ್ಡೆ ಬೆಟರ್. ರೋಡ್ ಗಜ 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 ರೋಡ್ ಹತ್ತು ರೋಡ್ ಮಾಡ್ತು ನಂದು ಕಲ್ಲಿ ಕಲ್ಲು ಎತ್ತು ನಾವು ಹೋಗುದು ಕಲ್ಲು ಕೆತ್ತಿನ ಕೆತ್ತು ಮತ್ತು ಪೋದು ಹೋದು ಇಂಚ ಆಯ್ನ ಕೆತ್ತು ನೋಡಿ. ಅಭಿಜೇಶ್ ನಮ್ಮ ಅಲ್ಪ ಕುಲ್ಲುಗ ಅಲ್ಪ ಪ್ಲೇಸ್ ಎಡ್ಡೇನು ಅದಾ ತಂಪಾದ ಗಾಳಿಯಲ್ಲಿ ಅಗ್ಲು ಬನ್ನಂಗ ಒಂಚೂರು ವೆಯ್ಟ್ ಮಲ್ಪ ಚೂರು ವೆಯ್ಟ್ ಮಾಲ್ತದ ಬುಕ್ಕ ಫೋಟೋ ದೆಪ್ಪುಗ ಅಗ್ಲು ಬರ ಬರಡಾತೆ ಬತ್ತಿ ಕಲ್ಲಿನ ಮೇಲೆ ಕಲ್ಲಿನ ಮೇಲಿಂದ ಅಭಿಯವರ ಪಯಣ. ಸೆಟ್ ಬನ್ನಿ ಮಂತ್ರಿಗಳೇ ಬನ್ನಿ. ರಾಜಾದಿ ರಾಜ ಯಾರಲ್ಲಿ ರಾಜ ಯಾರಲ್ಲಿ ಅಭಿ ಮುಲ್ಪ ಬಾರಿ ಸೋಕುಡೆ ಕುಲೋ ಒಂದೇರು ಜಾಲಿ ಇಡುಲ್ಲೇರು ನೆಟ್ವರ್ಕ್ ಇಜ್ಜದ ಸ್ಟೋರಿ ಬಾರ್ದೆ ಮಾರೆ ನಾಲ ಬೈಜಿ. ಇಂಟರ್ನೆಟ್ ಅಭಾವ ಇದೆ ಅವು ಎಡ್ಡೆ ರಗಾಲೆಜ್ಜಿ ಇತ್ತನದ ಅತಬಿ ಮಿತ್ವಾರ್ ಬರ ಹೊರಟ ಪೋತರ್ಕನ ಪೋಯ್ ಮಿತ್ತುಯ್ ಎಂಕ್ಲೆ ಟ್ರೆಕ್ಕಿಂಗ್ ಹೋಗಲ್ಲ ಮುಲ್ಪನೆ ಎಲ್ಲ ಅಭಿ ಬ್ಯಾಗ್ ಪೂರ ಬರ್ತಾರೆ ಏರ್ ಬ್ಯಾಗ್ ಫುಲ್ ಸೇಫ್ಟಿ. ಬತ್ತನೈಕ್ ಮೋಸ ಜೆಡ್ಡೆ ಉಂಡು ಅದು ಪ್ಲೇಸ್. ಎಸ್ ಇದು ನಾಡೋದು ಟ್ರೆಕ್ಕಿಂಗ್ ಪೂರ ಮೇಲೆ ಆ ಗುಡ್ಡೆ ಏರ ಬರಂದಿಲ್ಲ ನಮ್ಮ ತಿರ್ತು ನನ್ನ ಮೂಲಿತ್ತು ಜಾಸ್ತಿ ಬರ್ತಿತ್ತು ನನ್ನ ಅದು ಬತ್ತಿರನ ಗೊತ್ತ ಗಾಳಿ ಮಾತ್ರ ಕೂಲ್ ಉಂಟು. ಕಾಂಡ ಎಸ್ ಅಭಿನ ಆಸ್ಥಾನ ಅನ್ಪತೊಂತೆ ರಾಜರ್ನ ಆಸ್ಥಾನ ಎಡ್ಡೆ ಉಂಟು ಕಂಫರ್ಟ್ ಪೊಕ್ಕಡೆತ್ತಾರೆ ಬನ್ನಿ ಎಡ್ಡೆ ಕಂಫರ್ಟ್ ಉಂಟು ಇಂಚ ಕುಲ್ಲುದು ರಾಜಾದಿ ರಾಜ ರಾಜ ಮಾತ ರಾಜ ಗಂಭೀರ್ಯ ಹುಚ್ಚ ಭಾವ. Are you playing? Suit ಆಪುಜಿ ಅಂದ್ರೆ ರಾಜರಿಗೆ ಕ್ಯಾಪ್ ಪೂರ ಸೂಟ್ ಆಪುಜಿ. ಕ್ಯಾಪ್ ಪಾಡ್ಪೇರಾ ಅರ ಕಿರೀಟ ಇಪ್ಪುನೇತ ಹಾ ಕಿರೀಟ ಆ ಕುತ್ತ ಆ ಕಿರೀಟ ಇಲ್ಲ ಬಾಬಾ ಅಡ ಬಾಳೆಗೆ ಏನೊಂದು ಇಜ್ಜಾಲ ಬಾಳೆ ಅಲ್ಪ ತೂ ರಡ್ಡು ಪ್ಲೇಸ್ ಆಂಡ್ ಬಾಳೆ ಬುಲ್ತಂತ ಇಲ್ಲ ಜಸ್ಟ್ ಒಂಜಿ ರಡ್ಡು ಫೋಟೋ ತಿಕ್ಕನಾತೆ ಬಾಳೆಗೆ ಏನೋ ಇಜ್ಜಲ್ಲ ಅಬಿ ಬಾಳೆ ಕೇನ್ ಜಲದ ದಾದಮ್ನ ಬಾಳೆ ಟಣಿಗೇನು ಮತ್ತೆ ಬಾಳೆ ಜಲ ಅಂತ ಎಂಕ್ ರಿಕ್ಷಾದ ದೆಂಗದ ಉಲ್ಲದ ಓಲ ಓಲ ಮೆಲ್ಲ ಹೈಡ್ ಆತುಲ್ಲ ಎಂಚಾಬಿ ಅಲ್ಲ ಬುಲ್ತೊಂದಲ್ಲ ಅದ ಬುಲ್ತೊಂದು ಛಾ ಫೋಟೋನೇ ದಿಕ್ಕುಜಿ ಬೇಜಾರ್ಡು ಉಂಡು ತಿನ್ಪಂದುಲ್ಲೇರು ಮೆಲ್ಲ ತುಯಲ್ ತುಯಲ್ ಬಾಲೆ ಕೇಂಡಲ್ ಒಂಜಿ ರಡ್ಡು ಮೂಜಿ ಫೋಟೋಸ್ ಸಿಕ್ಕಲ್ ಶೋಕಡೆ ತೇಲ್ತಾರೆ ಎಡ್ಡೆ ಜಬಿ ಕೆಲವೊಂಜಿ ಟಿಂಗ್ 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 ಅದೇ ಅದೇ ಸೆಕೆಂಡ್ ಡ್ರೆಸ್ ತೂವೊಂದುಂಡಿತ್ತೆ ಸೆಕೆಂಡ್ ಡ್ರೆಸ್ ಎಂಚ ಉಂಟು ನಡುವೆ. ನಮ್ಮ ಕಾಟ್ ಭಯ ಡ್ರೈವರ್ ಏನು ಇದು ಕೈತಲ್. ಬೆಸ್ಟ್ ಬೆಸ್ಟ್ ತೂಕ ಏರ್ ಪೋಯಿ. ಚರಣನ್ನೇ ಬುಡೊಂದುಲ್ಲೇರು ನನ್ನ ದುಂಬುಕುಲಾರು ಇಂಚನಿ. ಬಂಗ ತಬ್ಬಿ. ಆಯ್ತು. ಓ ಓಕೆನಾ? ಗೊಬ್ಬಲೆ ನಿಕ್ಲು ಗೊಬ್ಬ ಅಂದದ್ದು ಮೆಲ್ಲ ತೂತು ಬಂಗ ವಿಡಿಯೋ ಫೋಟೋ. ಮಗುರೊಂದುಂಡು. ಓಯ್ ಚಾರ್ ಚರಣನ್ನ ನಮ್ಮ. ಇಂಚಿಗೆ ಮೋನೆ ಆಯ್ತು ಕುಲ್ಪಲ್ಲಿ ಇಂಚಿಗೆ ಅಂಚಿಗೆ ಮೋನೆ ಮಾಡುದು. ಹಾಂ, ಇಂಚಿಗೆ ಮೋನೆ ಮಾಡುದು ಬಾಳೆಹಣ್ಣು ಗೊತ್ತಾಡ ಇಂಚಿ ರೋಡ್ ಅಂಚಿ. ಆಯ್ತು ಫೋಟೋ ತುಲಿ. ಓ ದೀಪ. ಸೊ ಗೈಸ್, ಎಂಕ್ಲೊಂಜಿ ಶೂಟ್ ಮಾಲ್ತ ಅಲ್ಪದ ಒಂಜಿ ರಡ್ಡ್ ಮೂಜಿ ಶಾರ್ಟ್ ಜಾಸ್ತಿ ತಿಕ್ಕುಜಿ, ಬಟ್ ಕೇನೊಂಜಿ ಬಾಲೆ ತಿಕ್ಕನ ಒಂಜಿ ಇಂಪಾರ್ಟೆಂಟ್ ಒಂಜಿ ರಡ್ಡ್ ಮೂಜಿ ಫೋಟೋಸ್ ತಿಕ್ಕನ ಒಂಜಿ ಡ್ರೆಸ್. ಸೊ ಇದು ಪೊರ್ತದ ಕೂಡ ಒಂಜಿ ಲೊಕೇಶನ್ ಬೈದ ಅಲ್ಪ ಬೇತೆ ಶೂಟ್ಲ ಆವೊಂದುಂಡು ಕೃಷ್ಣನ ವೇಷದ. ಸೊ ಇಂಚು ಮುಟ್ಟ ಬತ್ತದ ತೂಕ ಮುಲ್ಪದ ಒಂಜಿ ಆಪುನ ಜಸ್ಟ್ ಟ್ರೈ ಮಾಲ್ಪ ಡ್ರೆಸ್ ದನ್ನ ಸಿಂಗಲ್ ಡ್ರೆಸ್ ಇರ್ಪ ಅವು ಅನ್ನ ಕ್ಲಿಯರ್ ಆಪುಂಡು. ಬರ್ಬಾರೆ ನೇ ಈ ಮಾಮಾಟಿ ಬರ್ಬಾರೆ. ಗೈಸ್, ಇಂಥ ಶೂಟ್ ಮುಗಿಂಡು ಈತ ಪೂರ ಇನಿ ತಿಕ್ಕನು ಕೆಲವು ಫೋಟೋಸ್ ಪೂರ ತಿಕ್ಕದು. ಬಾಲೆ ತಪ್ಪುದಾರು ಮಣ್ಣು ಈತ ಅಂದು ರಿತೀಶನ ರಿತೀಶನ ಈ ಮುಲ್ಪ ಗುಹೆ ಉಂಡತ ಐತ ಮಣ್ಣು ದೆಪ್ಪುನ ಏತು ವರ್ಷ ಬರ? 12 ವರ್ಷ. 12 ವರ್ಷಗರ ಮಣ್ಣು ದೆಪ್ಪೇರು ಮುಲ್ಪ ಏನೇ ಕಡೆ ಪಲ್ಲೆಕ ಬತ್ತದ ಮುಲ್ಪ ಪಂಡೆತ 12 ವರ್ಷಗರ ಮಣ್ಣು ದೆಪ್ಪೇರು ಅಂದ. ಈತೇತು ಸಮಯ ಉಂಡು? ಇದು 2017 ಆತಂಡು. ಎರಡು ಸಾವಿರದ 17. 2017 ಆತು ನಾನಾ. ನೆಕ್ಸ್ಟ್ 12 ವರ್ಷ ಆಯ್ತು. ಅಂದ ಅವು year next 17 plus 1. Okay, ಅವು ಗುಹೆತ ವಿಶೇಷದ ಅದು ಪಂಡ ಐತು ಉಲೈ ಇವತ್ತು ಮಣ್ಣು ಗಣಪನ್ನ. ಅವು ಮಣ್ಣು ಕೊಂಡ ಪೇರಂದು ಅಲ್ಪ ಕ್ಲೀನ್ ಮಾಡ್ತದ್ದು. ಅಲ್ಪ ಶುದ್ಧ ಮಲ್ತು. ಶುದ್ಧ ಮಾಡ್ತದ್ದು ಐನು. ಆ ಮಣ್ಣು ನಿಂಚಿ ಕಣಪುನ. ಕೊಂಡು ನಾವು ದೇವರ ಇಂದ ಆಡು ಅಭಿಷೇಕ ಆಡು. ಅಭಿಷೇಕ ಆಡ ಅಂಚ. ಆ ಬುಕ್ಕ ಬುಕ್ಕ ಮೂಲೊಂಜಿ ಬುಕ್ಕೊಂಜಿ ಅಬ್ಸರ್ವ್ ಮಲ್ತುಂಚ ಬತ್ನಾಗ ಭೂಮಿ ದಾಡಿ ಅಂಚಿರು ವೈಬ್ರೇಟ್ ಆಪುನ ಗೊತ್ತಲ್ಲ. ಅವು ಅಲ್ಪ ವಾ ಜಾಗೆ ಪೋನಾಗ. ಅಲ್ಲು ಬಂದ್ಪೇರು ಅವು ಈ ಜನಕ್ಕೆ ಪೂರ ಬಂದ್ಪೇರು. ಓಕೆ. ಅನುಭವ ಇಂಕೆ ಆತು ಆಯ್ತು ಎಂಟು ಮೂಲ ಉಂಡು. ಹಾಂ, ಕಲಂಜನ ಉಂಟು. ಕಲಂಜೆ ಉಂಡು. ಏನ ಕಲಂಜೆ ಆಟಿ ಮುಗೀತು ಸೋನ ಬಣ್ಣ ಎಟ್ಲ ಬರ್ತೇನೆ. ಹಾಂ ಹಾಂ ಆತನಾಗ ಈ ದೇವರು ಮುಲ್ಪ ಮಾಯ ಅಂತಾನೆ ಅಂಚೆ ಕಲಂಜನ ಗುಂಡಿನ. ಅಂಚ ಕಲಂಜನ ಗುಂಡಿ ಅನ್ಪುನ ಐಟ್ ನೀರು ಖಾಲಿ ಆಪುಜ. ನೀರು ನೀರು ಅವು ಬುಕ್ಕೊಂಜಿ ದಿಕ್ಕಾಲ ನೀರು ಅಂತ. ಹಾಂ, ಓಕೆ. ಮುಲ್ ಕುಡೊಂಜಿ ಪ್ರಸಿದ್ಧ ಇದ್ದರಿಂದ ಮುಲ್ಪೊಂಜಿ ನೀರೊಂಜಿ ಈತೆಯಲ್ಲಿ ಏನಿಟ್ಟುಂಡು ಜಸ್ಟ್ ಮುಟ್ಟಾಲೆ ಹಿಡ್ದಾನು ಇಪ್ಪುನಾದ ಮುಟ್ಟಾಲೆ ದುಂಬು ತಪ್ಪು ಅನ್ನಾಗ್ಲು ಮುಟ್ಟಾಲೆ ಎತ್ತು ಪರ ಇತ್ತೆಲ್ಲ ಏತದ ಎತ್ತಲ ಇಟ್ಟು ಖಾಲಿ ಆಪುಜಿಗೆ ಪೆತ್ತಗ್ಲ ಅವೇ ನೀರು ಇತ್ತು. ಒಂಜಿ ಗುಹೆತ ಮೂಲೊಂಜಿ ಪ್ರಸಿದ್ಧ ಒಂಜಿ ಜಾಗೆ ಉಂಡು ಮೂಲು ಕೆಲವು ಜಾಗೆ ಉಂಡು. ಒಂದು ನಮ್ಮ ಆರ್ಲಪಾದವರು ಚೂರುದು ಒಂಜಿ ಅರ್ಧ ಕಿಲೋಮೀಟರ್ ದುಂಬು ಅನ್ನಾಗ ಎಡತು ಬರ್ಪುನಂಚಿನ ಜಾಂಬ್ರಿ ಒಂದ್ ಅಂಚ ಮಾತೆಲ್ಲ ಶೂಟಿಂಗ್ ಫೋಟೋ ಕೂಡ ಬಲೆ. ಬಟ್ ಪ್ರಕೃತಿ ಅವು ದಾಲ ನಾಶ ಮಲ್ಪೊಜಿ ಪರ್ಪುನ ಬತ್ತು ಮೂಲು ದಾಲ ಜಾಲಿ ಎಂಜಾಯ್ಮೆಂಟ್ ದಾಲ ಮಲ್ಪೊಜಿ ಪಂಡ ಮುಲ್ಪ ಒಂಜಿ ಒರಿಯೋಡು ನಮ್ಮ ನೆನ್ನು ಒರಿಪೋಡು. ಸೊ ಅಂಚ ಇರ್ದಾತು ಈ ಒಂಜಿ ವ್ಲಾಗ್ ಇಡೆ ಎಂಡ್ ಮಲ್ತೊಂದುಲ್ಲೆ. ಬಾಬೆ ಟಾಟಾ ಮಲ್ಪಲೆ ಮಗ ಟಾಟಾ ಮಲ್ಪಲೆ ಟಾಟಾ ಮಲ್ಪಲೆ ಟಾಟಾ ಮಲ್ಪಲೆ ಇಂಚ ಪುರತ tata bye bye next video ತುಕ. Thank you. ಕೊಲಾಲು ಉಂಡು ಎನ್ನ ಕೊಲಾಲನ್ನು ದಕ್ಕ ತೋತೀನಿ. ಓಲ್ಡು ಕೃಷ್ಣನ್ನೇ. ಕೃಷ್ಣ ಚಾನಲ್ ತ ವಿಡಿಯೋ ತೂಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಪೋಂದು ಲೆಕ್ತೆ ಶೂಟ್ ಪೂರ ಮುಗಿಂಡು. ಓ ದೇವೇರೇ ಕತ್ತಲೆಲ್ಲ ಆಂಡು.